ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಪ್ರೀತಿದ ಸೊಲ್ಮೆಲು. ಇತ್ತೆ ಕಾಂಡೆ ಆತ್ಂಡ್. ತೂಲಿ ನಿಕುಲು ಎಂಕಲ್ನ ಆಕಾಶಡ್ ಐಸ್ ಕ್ರೀಮ್ ದೀಲೆಕ ಉಂಡು. ಕೋಡೆ ಬರ್ಸದೇ ಬರ್ಸ, ಇನಿ ಆತ್ ದೊಂಬುಂಡು. ದಾದ ವೆದರ್ ಅಂದ್ ಗೊತ್ತಾಪುಜಿ. ಯಾನ್ ಇನಿ ವ್ಲೋಗ್ನು ಶುರು ಮಲ್ತೊಂದುಲ್ಲೆ. ಈ ವ್ಲೋಗ್ನ್ ತೂಪುನೆಕ್ ದುಂಬು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚೆನೆ ಇನಿ ಎಂಕುಲು ಕುಡ್ಲಗ್ ಪಿದಡೊಂದುಲ್ಲ. ಅಂಚಾದ್ ಬಾರಿ ಖುಷಿ ಕಾಂಡೆ ಕಾಂಡೆನೆ. ದೀಪಾವಳಿ ಅತ್ತೆ, ಅಂಚಾದ್ ಇಲ್ಲಡೆ ಒಂಜಿ ಮಲ್ಪುಕ ಅಂದ್ ಆಸೆ. ಅಂಚಾದ್ ಪೋಯಿಂದುಲ್ಲ ತೂವೊಡು. ಇತ್ತೆ ಯಾನ್ ವ್ಲೋಗ್ನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನಿ ತೂಲೆ ಕಾಂಡೆ ಕಾಂಡೆನೆ ಮಂಗೆ ಬೈದ್ಂಡ್. ಐತ ಕೂಡ ಉಪದ್ರ. ವಾ ಉಪದ್ರ ಪಂಡ ಒಂಜಿ ದೈನ್ಲ ಬುಡ್ಪುಜಿ ಅವು ಪೊಲ್ತೆ ಪಾಡುನು. ಬತ್ತ್ಂಡಲ ರಾಶಿ ರಾಶಿ ಬರೊಂದುಪ್ಪುಂಡು. ಇನಿ ದಾದನ ಒಂಜೇ ಬೈದ್ಂಡಪ್ಪ. ಅವು ಓಡೆ ಪೋಪುಂಡು ಅಂದ್ ತೂಪುನು. ಮಂಗೆ ಬತ್ತಿ ಬಟ್ಟಿಗೆ ಪೂರ ನಾಯಿಲುಲ ಬಲ್ತೊಂದುಲ್ಲ. ಕುಡ ಎನ್ನ ಬ್ಯಾಗ್ ಪೂರ ಪ್ಯಾಕ್ ಆವೊಡು. ಈ ಮಂಗನ ಪಿರವು ಪೋಂಡ ಆಪುಜಿ. ಬ್ಯಾಗ್ ಪೂರ ಪ್ಯಾಕ್ ಆಂಡಿತ್ತೆ. ಮಧ್ಯಾಹ್ನ 1 ಗಂಟೆ ಪೋಪುನಂದಿತ್ತೀನಿ, ಆಂಡಲ ಲೇಟ್ ಆಪುಂಡು. ಪಿದಡ್ನಗನೆ ಡ್ರೈವರ್ ಇತ್ತೆ ಪತ್ತೇರು ಪಿದಾಡ್ದ ಎಂಕುಲಿತ್ತೆ. ಒಂಜಿ 2 ಗಂಟೆ ಆತುಂಡು ಪಿದಡ್ನಗನೆ. ವನಸ್ಲ ಆತಿಜಿ. ಅಂಚಾದ್ ಇತ್ತೆ ಹೋಟೆಲ್ ನಾಡೊಂದು ಪೋಂದುಲ್ಲ. ಹೋಟೆಲ್ಲ ಬತ್ತುಂಡು. ಗಂಧದ ಗುಡಿ ಇಂದು ಬಾರಿ ಪೊರ್ಲುಂಡು. ಪೂರ ಓಡ್ದನೆ ಖರ್ಚೇ ಇಜ್ಜಿ ತೋಜೊಡು. ಅಂಚೆನೆ ವನಸ್ಲ ಯಾನ್ ಪೂರಿಲ ಸಾಗುಲ ದೆತೊಂಡೆ. ಅವ್ಲೊಂಜಿ ಬನ್ನಗನೆ ಹೋಳಿಗೆ ಕೊರ್ಪೆರ್ ಫಸ್ಟ್. ತೂಲೆ ಓಡ್ದನೆ ಪೂರ. ಹೋಟೆಲೇ ಓಡ್ದ ಖಾಲಿ ದಾಲಜ್ಜಿ ಒಂಜಿ 4 ಕಂಬ ಪಾಡ್ದೆರ್ ಓಡ್ ಪಾಡ್ದಿನ ಆತೆ. ಎಡ್ಡೆ ಉಂಡು ಮಾತ್ರ ಮಲ್ಲ ಉಂಡು. ವೆದರ್ ತೂಲೆ ಏತ್ ಪೊರ್ಲುಂಡು. ಕೋಡೆ ಆತ್ ಬರ್ಸ ಇತ್ತುಂಡು, ಇನಿ ಆತೆ ದೊಂಬುಂಡು. ದಾದ ಅಂದ್ ಗೊತ್ತಿಜ್ಜಿ. ವನಸ್ ಮಲ್ತುದು ಎಂಕುಲು ಪಿದಾಡ್ಯ. ಕುಡ್ಲ ಮುಟ್ಟೊಡತೆ. ರಾತ್ರೆ ಆಪುನ ದುಂಬು ಮುಟ್ಟೊಡೊಂದು ಎನ್ನ ಒಂಜಿ. ಬೊಕ್ಕ ಈ ಲೈಟ್ದ ನೆಟ್ ಆಪುಜಿ. ಕೆಎಸ್ಆರ್ಟಿಸಿ ಬಸ್ಲ ಪೂರ ಫುಲ್. ತೂವೊಂದಿತ್ತೆ ಯಾನ್ ಪೂರ ಅವ್ಲುಂತೊಂದೆ. ದೊಂಬು ಪಂಡಲ ದೊಂಬೆ ಇತ್ತಿನಿ. ಮಸ್ತ್ ದೊಂಬು ಇನಿ. ಇತ್ತೆ ಒಂಜಿ 4 ಮುಕ್ಕಾಲ್ ಆದಿತ್ತ್ಂಡ್. ಪೆತ್ತೊನ್ ಪೂರ ಇಲ್ಲಡೆ ಕೊನೊವೊಂದಿತ್ತೆರ್. ಅವೆನ್ ಪೂರ ತೂಯೆರೆ ಬಾರಿ ಖುಷಿ ಆಪುಂಡು ಎಂಕ್. ಚಾಲ ಬೋಡಿತ್ತಿನಿ ಇತ್ತೆ. ಅಂಚಾದ್ ಮೂಲು ಬತ್ತುದು ಒಂಜಿ ಚಾ ಪರಿಯ. ಇತ್ತೆ ಬೇಗ ಕತ್ತಲೆ ಆಪುಂಡು ತೂಲೆ. ಅಂಚಾದ್ ಇತ್ತೆ ಮಡಿಕೇರಿ ಜತೊಂದುಲ್ಲ. ಮುಟ್ಟುದಿಜ. ತೂಲೆ ಏತ್ ದೀಪಾವಳಿಗ್ ಬಾರಿ ಗ್ರ್ಯಾಂಡ್ ಮಲ್ತಿತ್ತೆರ್. ಪೂರ ಲೈಟೇ ಪಾಡ್ದಿನಿ. ಈ ವ್ಲೋಗ್ ಉಂತುದು ಪೊಕ್ಕಡೆ ಕುಲೊಚಿ ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ. ಅಮಸರಡೊಂಜಿ ವ್ಲೋಗ್ ಮಲ್ತಿನಿ ಉಂದೇನು. ತೂಲೆ ಲೈಟಿಂಗ್ ಪೂರ ಪಾಡ್ದು ಮಡಿಕೇರಿ ಇಂಚ ಜಿಗ್ ಜಿಗ ಆವೊಂದುಂಡು. ದೀಪಾವಳಿ ಅತೆ ಅಂಚಾದ್. ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಾಂದಿನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇತ್ತೆ ಮಡಿಕೇರಿ ಕರಿದ್ ಎಂಕುಲು ಊರುಗು ಮುಟ್ಯ, ಕುಡ್ಲಗ್ ಮುಟ್ಯ. ಗೊತ್ತಾವು ನಿಕ್ಲೆ ಪೂರ. ಕಂಕನಾಡಿ ಉಂದು. ಅವ್ಲೇ ಇತ್ತೆ ಬಡ ಉಂತುಂಡು ರಾತ್ರೆ ಒಂಜಿ 9 ಗಂಟೆ ಕರಿದ್ಂಡ್. ಬಂಜಿಗ್ ದಾದಾಂಡಲ ಪಾಡೊಡತೆ. ಅಂಚ ಹಾವ್ಮಿಂಗ್ ಬೈದ ಇತ್ತೆ ಎಂಕುಲು. ಅವ್ಲ ದಾದ ಪೂರ ತಿನ್ಪ ಅಂದ್ ತೂಕ ಬಲೆ. ತೂಲೆ ಎಂಟ್ರಿ ಆನಗನೆ ಲಾಫಿಂಗ್ ಬುದ್ಧೆ ಉಲ್ಲೆ. ಬಲ್ಮಾಟಡ್ ಉಂದು. ಎಡ್ಡೆ ಉಪ್ಪುಂಡು ಫುಡ್ ಪೂರ. ಉಲಾಯಿ ಪೂರ ತೂಲೆ ನಿಕುಲು ಎಂಚ ಪೊರ್ಲುಂಡುಂದು. ಪೊರ್ಲುಂಡು ಫುಡ್ ಲ ಎಡ್ಡೆ ಉಂಡು ಮೂಲು. ಮೂಲಾತ್ ಸ್ಪೈಸಿ ಪೂರ ಉಪ್ಪುಜಿ. ಇತ್ತೆ ಹಾವ್ಮಿಂಗ್ ಬೈದೆ ಯಾನ್. ಮೂಲು ವನಸ್ ಮಲ್ತುದು ಇಲ್ಲಡೆ ಪೋದು ಜೆಪ್ಪೊಡು. ಅಂಚೆನೆ ತೂಲೆ ಎಂಕುಲು ಹಾಟ್ ಆ್ಯಂಡ್ ಸೋರ್ ವೆಜ್ ಸೂಪ್ಗ್ ಆರ್ಡರ್ ಮಲ್ತಿತ್ತ. ಅವೊಂಜಿ ಎಡ್ಡೆ ಆಪುಂಡು ಚಳಿಕ್ ಪೂರ ದೊಂಡೆ ಪೂರ ಸರಿ ಆಪುಂಡು ಉಂದು. ಐಟ್ಲ ತೂಲೆ ಮಶ್ರೂಮ್ ಪೂರ ಇತ್ತುಂಡು ಫುಲ್ ವೆಜ್. ಎಡ್ಡೆ ಇತ್ತುಂಡು ಖಾರ ಖಾರ ಆದ್. ಯಾನ್ ಐಕ್ ಕುಡಲ ಮಸ್ತ್ ಪೆಪ್ಪರ್ಲ ಸಾಲ್ಟ್ ಲ ಪಾಡ್ಯೆ ಅವು ಮಸ್ತ್ ಖಾರ ಆಂಡ್. ಅಂಚೆನೆ ವೆಜ್ ಸಾಫ್ಟ್ ನೂಡಲ್ಸ್ಗ್ಲ ಆರ್ಡರ್ ಮಲ್ತಿತ್ತ. ಅವ್ಲ ಬತ್ತುಂಡು ಬೇಗ ಬೇಗ ಸರ್ವ್ ಮಲ್ಪೆರ್ ಬೊಕ ಮೂಲು. ಅಂಚಾದ್ ಎಡ್ಡೆ ಆಪುಂಡು ಕಾಪೆರೆ ಪೂರ ಇಜ್ಜಿ. ಬೇಗ ಬೇಗ ಮಲ್ತೊಂದು ಉಪ್ಪುವೆರ್. ಎಡ್ಡೆ ಇತ್ತುಂಡು ಅವ್ಲ. ಅಕುಲೇ ಸರ್ವ್ ಮಲ್ತೊಂದುಲ್ಲೆರ್ ತೂಲೆ. ಬೊಕೊಂಜಿ ಲೈಟ್ ಫುಡ್ ತೂವೊಲಿ ವೆಜ್ ಲ ಮಸ್ತ್ ಉಂಡು. ಕಾರ್ನ್, ಕ್ಯಾಬೇಜ್ ಬೊಕ ಕ್ಯಾರೆಟ್ ಪೂರ. ಎಡ್ಡೆ ಇತ್ತುಂಡು ಮಸ್ತ್ ಎಡ್ಡೆ ಇತ್ತುಂಡು. ಲೈಟ್ ಉಂದು ಅಂಚ ದಾಲ ಸ್ಪೈಸಿ ಇಜ್ಜಿ. ಯಾನ್ ಇತ್ತೆ ತಿನಿಯೆರೆ ಶುರು ಮಲ್ತೆ. ಒರ ತಿಂಡುದು ಇಲ್ಲಡೆ ಪೋಕ ಅಂದ್ ಆತುಂಡು ಆತ್ ಸುಸ್ತಾತುಂಡು. ತೂಲೆ ಏತ್ ಶೋಕುಂಡತೆ. ಅಂಚೆನೆ ಮೂಲೊಂಜಿ ಆಮೆಲ ಉಂಡು. ದುಂಬು ಮಸ್ತ್ ಇತ್ತುಂಡು ಇತ್ತೆ ಒಂಜೇ ಇಪ್ಪುನು. ಅವೆನ್ಲ ನಿಕ್ಲೆಗ್ ತೂಪಾಗ ಅಂದ್ ಆಂಡ್ ಎನ್ನ ತಿಂದ್ದ್ ಪೂರ ಆಂಡ್ ಇತ್ತೆ. ಅಂಚೆನೆ ಫಿಶ್ಲ ಇತ್ತ್ಂಡ್ ಐತ ಉಲಾಯಿ ಪೂರ. ಈ ವ್ಲೋಗ್ನು ಯಾನ್ ಇಡೆನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ಕುವೆ. ಪುರ್ಸೊತ್ ಮಲ್ತು ಇನ್ನಿಕ್ ಮಸ್ತ್ thanks. ಸೊಲ್ಮೆಲು.